आद्रा जनक जनक जन जनक जनक जन जनक जनक जन प्रॉपर्टी जनक जनक जन जनक जनक जन जनक जनक जन प्रॉपर्टी जनक जनक जन जनक जनक जन जनक जनक जन प्रॉपर्टी ಜನಮಾನಸದ ವಿಶ್ವಾಸ ಪಡೆಯಿನ ಸಂಸ್ಥೆನೇ ಪ್ರಾಪರ್ಟಿ ಪರಿಶುದ್ಧವಾಯಿನ ವಹಿವಾಟದ ಸಂಸ್ಥೆನೇ ಪ್ರಾಪರ್ಟಿ ಫ್ಲಾಟ್ ಉಂಡು ಲೇಔಟ್ ಉಂಡು ಕಮರ್ಷಿಯಲ್ ಶಾಪ್ ಉಂಡು ಎಡ್ಡ ಮನಸ್ಸುಂಡು ವಿಶ್ವಾಸ ಉಂಡು ರಂಗ ರಂಗದ ಇಲ್ಲಡೆ ತೇಲಿಕೆ ನಲಿಕೆದ ಸಂಸಾರವು ನಂಬಿಕೆದ ಸಂಸ್ಥೆನೇ ಪ್ರಾಪರ್ಟಿ जनक जनक जन जनक जनक जन जनक जनक जन प्रॉपर्टी जनक जनक जन जनक जनक जन जनक जनक जन प्रॉपर्टी जनक जनक जन जनक जनक जन जनक जनक जन प्रॉपर्टी ಸಂಪೂರ್ಣ ರಿಯಲ್ ಎಸ್ಟೇಟ್ ವ್ಯವಹಾರಗಳಿಗೆ ಸಂಪರ್ಕಿಸಿರಿ ಪ್ರಾಪರ್ಟಿ ರಿಯಲ್ ಎಸ್ಟೇಟ್ ಅಂಡ್ ಡೆವಲಪರ್ಸ್ ಮಂಗಳೂರು Come on, Bangalore! Put your hands up in the air! Woo! Yeah, I can see. Kazar muzo kortu kabul, wamog muzo kortu kabul. Sobi tujhe dorate aji poile nudrek zalogu, tu distai bagitle ful.